ಕೂದಲು ತುಂಬ ಬರಮಲ್ಲರಿಗೆ, ಹೋಗಿದೆ. ಬರಮಲ್ಲರಿಗೆ, ಬರ್ತಾರೆ. ಕಾಡಲ್ಲಿ ಒಂದು ಸೊಪ್ಪು ಸಿಗ್ತದೆ. ಸೊಪ್ಪು ನಿನ್ನ ಹೇಳುದಿಲ್ಲ ಮತ್ತೆ. ಸೊಪ್ಪು ಅಂತೆ ಸೊಪ್ಪು. Thank you sir, thank you, thank you. ಮಾತ್ರೆಗಳ ನಮಸ್ಕಾರ. ಸಾರಿ, ಸ್ವರಭೂತ ನಿನ್ನ ನಿಗ್ಲಿಂಚ ಬೊಬ್ಬೆ ಬಾಡ್ನೊತ್ತುನಾಗ ಯಾನೊಂಜಿ ರಡ್ಡು ವಾರ ನಿದ್ರಾಗ ಜನ್ನಗೆ ಎನ್ನ ಸ್ವರ ಪೋತು. ನಿಗ್ಲು ಏಪಡ್ದು ಬೊಕ್ಕ ತಯಾರಾತಾರ. ನಿಗ್ಲೆಂಚ ಸ್ವರ ಒರಿ ಉಂಡು ಅದಕ್ಕೆ ಯಾನ್ ದುಂಬುಡದೆ. ಯಾನ್ ಪರ ಉರ್ದಾಯಿ ಅತ್ತಿ, ಯಾನೊಂದುವೇ ಉರ್ದಾಯಿನಿ. ಯಾನೊಂದುವೇ ಕಂಬಳದ ಕಣ್ಣುಡು ಪ್ರತಿ ವರ್ಷ ಯಾನ್ ಮೂಲೆ ತಿರ್ಗೊಂದಿಪ್ಪುನೈ. ಏಪಲ ನಿಗ್ಲ ಲೆಕ್ಕನೆ ಅವಲು ಇತ್ತೊಂದಿತ್ತೆ. ಇನ್ನಿದಾದ ನಮ್ಮ ಮಿತ್ತ ಚಾವಡಿಗೆ ಬೈದೆ. ಕಾರಣ ಕಾಂತಾರ ಪನ್ಪಿನ ಒಂಜಿ ಚಿತ್ರ ಕಾರಣ ಆತನು. ಅವಿಟ್ಲ ಒಂಜಿ ಎಲ್ಲಿಯ ಒಂಜಿ ಟೈಲರ್ದ ರೂಪಡು ನಮ್ಮ ಕಂಬಳೆಲ್ಲ ತೋಜಾದ. ಆ ಕಂಬಳದ ಒಂಜಿ ಸೀನ್ ತೋಜ ಇರಬಾರ್ದು. ನಾವು ಒಂಜಿ ವಾರ ಶೂಟಿಂಗ್ ಆತನಲ್ಪ. ಒಂಜಿ ವಾರ ಶೂಟಿಂಗ್ ಆತನ. ಅವೆಕ್ ಬಾಡದ ಒಂಜಿ ತಿಂಗಳು ತುಂಬು ರಿಷಬ್ ಶೆಟ್ಟರು ತಯಾರಾತೇರು. ಇಂದಕ್ಕೆ ಪ್ರತಿ ವರ್ಷಲ ಈ ನಮೂನೆ ಕಂಬಳದ ಬಗ್ಗೆ ಈತ ಕಾಲೇಜ್ ವಯಸ್ಸೊಂದೊಂದು ಮಲ್ಪಡುಂದಂಡ ಇಂದೆತ ಪಿರವುಡು ಏತ್ ಬಂಗ ವೈದ್ಯರ ಮನ್ಪಿನ ಇತ್ತ ಗೊತ್ತಾವೊಂದುಂಡು. ಎಂಗ್ಲು ಮುರನ್ ಮುರನ್ ಒಂಜಿ ಚಿಕ್ಕಬಳ್ಳಾಪುರದ ಒಂಜಿ ಉತ್ಸವ ತೂತ. ಅಂಡ ಆ ಚಿಕ್ಕಬಳ್ಳಾಪುರದ ರಡ್ಡು ಬಾಲ ಉತ್ಸವ ಎಂಕಿನಿ ತೋಜೊಂದುಂಡು ನೀ ಕಣ್ಣೆದುರೆ. ಆತ ಜನ ಸೇರ್ದಾರೆ, ಮಸ್ತ್ ಖುಷಿ ಆವೊಂದುಂಡು. ಹಿಂಗೆ ಓಲ್ಪೋಂಡ್ಲ ಪಂಡ್ರ ಪಡದ ಒಂಜಿ ಪೆರ್ಮೆ ಆವೊಂದುಂಡು. ನಮ್ಮ ಈ ಪುತ್ತೂರು ಎನ್ನವೇ ಊರು. ಎನ್ನ ಊರ್ಲ ಈ ನಮ್ನದ ಕಂಬ್ಳಗು ಈತ ಜನ ಸೇರ್ವೇರು, ಈತ ಮೋಕೆ ತೋಜಾವೇರು ಪನ್ಪಿನ ಓಲು ಬೊಂಡ್ಲ ಯಾನ್ ಹೆಮ್ಮೆಡು ಪನ್ಪೆ ಪಂಡ್ರೆ ಒಂಜಿ ಇನ್ನಿದು ಒಂಜಿ ಸಾಕ್ಷಿ ಆವೊಂದುಂಡು. ನಮ್ಮ ಈ ಕಂಬಳದ ಬಗ್ಗೆ ಮೈಕ್ ಪ್ರಾಣಿ ಹಿಂಸೆ ಕೊರ್ಪೇರು ಪನ್ಪಿನ ಒಂಜಿ ಇಂದು ಬರೋಂದಿತ್ತುಂಡು. ಅಂಡ ಇನ್ನಿತ ದಿನ ಆ ಚೆನ್ನ ಪನ್ಪಿನ ಒಂಜಿ ಬೋರಿಗೆ ಆ ನಮೂನೆದ ಮಾನಾದಿಗೆ ಮಲ್ಪಡುಂದಂಡ ನಿಜವಾದ ಅವು ಅವು ಇಡೀ ಲೋಕಗು ಪ್ರಚಾರ ಆವಡು. ನಮ್ಮ ಆತ್ ಮೋಕೆ ತೋಜ ಒಂದುಲ್ಲ, ಈ ಪ್ರಾಣಿದ ಮಿತ್ತು ಮೋಕೆ ತೋಜ ಒಂದುಲ್ಲ ಪನ್ಪಿನ ಅವು ನಿಜವಾದ ವೈರಲ್ ಆವಡು. ಅವಕ್ಕೆ ಹಾಕುನ ಒಂಜಿ ಹಾಕಿ ಕೂಡಲೇ ಅವೇನು ಪ್ರಚಾರ ಮಲ್ಪಿನತ್ತು. ಹಾಕುನ ಅಪ್ಪ ನಾಲ್ ಬಾಲೆಗಳ ಹಾಕೊಂದೇ ಇಪ್ಪಲ್. ಅವು ಅಪರೂಪಕ್ಕೆ ಹಾಕು ನಾವು, ಅವುಲ ಮೋಕೆಡ್ ಹಾಕು ನಾವು. ಆಯ್ನ ಹಾಕಿನ ಬಂದು ಹಾಕದ ಕೆರೆದು ಪಾಡ್ನ ಅತ್ತು. ಆ ಎಂಚಿನ ಮಾನಾದಿಗೆ ಮಲ್ಪಿನ ಅಂಚಿನ ಆ ಮೋಕೆಲ್ಲ ನಮ್ಮ ಇನಿ ಪುತ್ತೂರುದ ಕಂಬಳದ ಬಗ್ಗೆ ಬಾರಿ ಪೆರ್ಮೆ ಆವೊಂದುಂಡು. ಅಂಚಿನ ಒಂಜಿ ಮಾನಾದಿಗೆ ಮಲ್ದಿನಂತುನಗ ಈ ಒಂಜಿ ಮಲ್ಲ ಚಾವಡಿಗಳು ಎತ್ತದ ಒಂಜಿ ಈ ನಮ್ಮನೆ ಗೌರವ ಕೊರ್ನಿಕ್ ಮಾತೆರೆಗ್ಲ ಸೊಲ್ಮೆ ಸಂದ ಒಂದುಲ್ಲೆ. ಇಂದೆ ಕಾರಣ ಸಂಘಟಕರಿಗೆ ಮಾತೆರೆಗ್ಲ ಮಸ್ತ್ ಮಸ್ತ್ ಸೊಲ್ಮೆಲ್. Thank you.